ದಯಪಂಡ ಉರುವದ ಮಾರಿಗುಡಿ ವಿಶೇಷ ದಯಪಂಡ ಈ ಮಾರಿ ಆರಾಧನೆ ಬಾರಿ ಪೊರ್ಲುದ. ಸಾಮಾನ್ಯವಾದ ಮಾರಿ ಪನ್ಪುನಂಚಿನ ದೇವತೆಗೆ ರಡ್ಡು ಸ್ವರೂಪ, ಒಂಜಿ ಸಾತ್ವಿಕವಾಯಿನೋ ಒಂಜಿ ರಾಜಸವಾಯಿನೋ. ತಾಮಸ ಸ್ವರೂಪದ ಭದ್ರಕಾಳಿ ಲೆಕ್ಕಂತಿನ ಮಾರಿ ಆರಾಧನೆ ಉಂಟು. ತುಳುವನಾಡಿದ ಇತಿಹಾಸ ನಿಖಲು ತೂಂಡ ಬೈರೆರು ಚೆಟ್ಟಿಯಾರ್ ಬೊಕ್ಕ ಮೊಗವೀರ ಸಮುದಾಯದಕ್ಕಲು ವಿಶೇಷವಾದ ಆರಾಧನೆ ಮಲ್ಪುನಂಚಿನ ಪ್ರಕ್ರಿಯೆ ಎಂದು ಅಂಚಾದ್ರೆ ಮಾರಿಗುಡಿ ಪನ್ಪುನವಲು ಆರಂಭಡಿ ಇತ್ತಿನವು ಅವು ರಾಜಸ ರೀತಿನವು ತಾಮಸ ರೀತಿಯ ಅಂಚಿನ ಆರಾಧನೆ ಅಡ್ದು ಬೊಕ್ಕ ಮಾರಿ ಪನ್ಪುನಂಚಿನ ಒಂಜಿ ಕಾಲದ ಸ್ಮಶಾನ ದೇವತೆ ಪನ್ಪುನಲ ಕಂತಿನ ಅರ್ಥ ಇತ್ತಿನ ಕುಮಾರವ್ಯಾಸ ಪನ್ಪೆ ಮಾರಿಗವು ತಣವಾಯ್ತು ನಾಳಿನ ಭಾರತ ಒಂದು ದಿಂಜ ನಮ್ಮ ಪ್ರಾಚೀನ ಕಾವ್ಯಲೋಡು ಪುರ ತುಂಡ ಮಾರಿ ದೇವತೆಯನ್ನು ಸ್ಮಶಾನ ದೇವತೆಯನ್ನು ಬಂಡಿನ ಕ್ರಮ ಉಂಡ ಅಂಡ ಆಯ್ತಾ ಸಾತ್ವಿಕ ಸ್ವರೂಪವಾಯಿನ ದೇವಿ ಸದೃಶವಾಯಿನ ಆರಾಧನೆನು ಮಲ್ಪುನಂಚಿನ ಈ ಮಣ್ಣು ಇದಕ್ಕೆ ಮಲ್ಲ ತಂಕ ತಾಕತ್ತು ಕೊರ್ತೀನಿ ಏರಂದು ಕೇಂಡ ಈ ತುಳುವನಾಡುದ ಕಡಲ ಜೋಕುಲೈನ ಮೊಗವೀರ ಸಮುದಾಯ ಬಂದುಲೆ ಏನು ಯಾಪಲ ಇಂಕ ಬಾರಿ ಕುತೂಹಲ ಆಪನುಂಡು ಮೊಗವೀರ ಪನ್ಪುರೇನು ವಾಕಾಲೋಡು ಆ ಮೋನೆ ತೂದು ದೀತೆರ ಗೊತ್ತಿಜ್ಜಿ ಮೋನೆಡೆ ವೀರತ್ವದ ಲಕ್ಷಣ ಅಂದರ್ಥ ನೂದೊಕ್ಕೆಲು ಆನಿ ಉಳ್ಳಾಳಡು ವ್ಯಾಘ್ರ ಚಾಮುಂಡಿನ ಆರಾಧನೆ ಮಲ್ತೊಂದು ಹಬ್ಬಕ್ಕಗ್ ಚೆನ್ನಮರ ಕಾಲನ ಒತ್ತುಗಾರಿಕೆ ಕೊರ್ದು ಪೋರ್ಚುಗೀಸರ್ನ ಕಪ್ಪಲು ಪೊತ್ತಾಯರೆ ಕಾರಣ ಅತಿನಿ ಇಂದುವೇ ಮೊಗವೀರ ಸಮುದಾಯ ಅಂಚಿತ್ತಿನ ಕಡಲ ಜೋಕ್ಲೇನು ಪತ್ತೊಂದಿನ ಕಡಲು ದಪ್ಪೆಲಕ್ಕಂತಿನ ದೇವಿ ಈ ಉರ್ವದ ಮಾರಿಗುಡಿ ಅವು ಯಾಪಲ ಪನ್ಪುನುಂಡು ಯಾನು ಜೋಕ್ಲೆಗೆ ಪಾಠ ಮನ್ಪುನಾಗ ಪನ್ಪೆ ಒಂಜಿ ವೇಳೆ ಆನಿದ ಕಾಸುದ ಸರ ಬಜಿಲ್ದ ಸರ ನಾನೊಂಜಿ ಮಲ್ಲಿಗೆ ಸರ ಅಂದಿ ಇತ್ತುನವನ ಮತ್ತೂತ ಓಲಾಂಡಲ ಭೂತಾಯಿ ಸರ ಎಟ್ಟಿದ ಸರ ಅಂದಿತ್ತುಂಡ ಅವು ಉರ್ವ ಮಾರಿಯಮ್ಮ ದೇವಿಗೆ ಮಾತ್ರಗೆ ಅಂಚಿನ ಒಂಜಿ ವಿಶೇಷ ಬಂಗಾರದ ಒಂಜಿ ಕಲ್ಪನೆ ಎಲ್ಲ ಕೊರ್ತಿನಕಲು ಈ ಪೊರ್ಲುದ ಕ್ಷೇತ್ರಾಡಳಿತ ಸಮಿತಿ ಬೊಕ್ಕ ಸಮುದಾಯದಕಲು